ಕೊಂಬರಿಜ್ಜಿ ಗೈಸ್ ತುಲೆ. ಹಲೋ ಗೈಸ್, ಒಂಜಿ ಡೆಂಜಿ ದಿಕ್ಕಂಡು ಮಲ್ಲ ಡೆಂಜಿ ಅಟ್ಟೆಗ್ಲ ಕೊಂಬರಿಜ್ಜಿ. ಹಲೋ ಗೈಸ್, ಎಂಕ್ಲು ಮುರಾಂಡ ತೋಡ್. ಹಲೋ ಗೈಸ್, ಪೂರೆಗ್ಲಿ ನಮಸ್ಕಾರ, ಪೂರೆಗ್ಲಿ ಸ್ವಾಗತ. ಅಂಚನೆ ಎಪ್ಪಳ ಕುಷ್ಟು ಪ್ಲೇ ಎಪ್ಪಳ ತಿಳಿತು ಪ್ಲೇ ಗೈಸ್. ನಮ್ಮ ಅಂಚನೆ ದೂರ ಪೋಪಣೆ ಬಂಡ ಪರ್ಪ ಮೀನು ಬತ್ತಿರೋಪಣೆ ಎಪಿಸೋಡ್ 2 ಸೂರ್ಯಾಗ್ಲ ಸ್ವಾಗತ. ಅಂಚನೆ ನಮ್ಮೊಟ್ಟಿಗೆ ವಯಸ್ಸಿಗೆ ಜಾಯಿನ್ ಆಯ್ತು. ಆಯ್ನ ಎತ್ತನೆ ಮೀನು ಬತ್ತಗೆ ಬಂಡದು ಆಯ್ ಹೊಸ ಗಾಳದೆತ್ತೆಗೆ ಅಂಚನೆ ಆಯ್ನೊಟ್ಟಿಗೆ ಬೋದು ಮೀನು ಬತ್ತ ಬರ್ಕ ಗೈಸ್. ಓಡೆ ಹೋಪಣೆ ಬಂಡ ದುಂಬುದಾಡೆ ನಮ್ಮ ಮುರಾಣಿ ಪೋಯ್ಜ ನಾಡೆಗೆ ಹೋಪಣೆ ಗೋಳಿದರ್ಕ ಹೋಪಣೆ ಗೈಸ್. ಪೋದು ಅಡ್ಡಿ ಬಲ್ಟೆ ಮೀನು ಬತ್ತಗೆ ಗೈಸ್. ಮುರಾಣಿ ಒಂಜಿ ಮೀನು ಮಲ್ಲ ಮೀನು ಸಾಧಾರಣ ಒಂಜಿ ಮಲ್ಲ ಮೀನು ಒಂಜಿ 4 kg ಅವು. ಆ ಮೀನು ಮಿಸ್ ಆತಂದ್ರೆ ಐನು ಮೀನು ಪತ್ತದು ಮೀನು ಪತ್ತನಾಗ ನಿಕ್ಲೆ ತೂಪೆ ಗೈಸ್. ಅಡುಂಟ ಪೂರೆಗ್ಲ ಕಾಪಳೆ ಚೂರು ಹೊಡ್ತು ಕಾಪಳೆ ಮೀನು ಬತ್ತಗೆ ಗೈಸ್. ಹಲೋ ಗೈಸ್, ಅಂಚನೆ ನಮ್ಮತ್ತೆ ಓಲುಳ ಪಂಡ ಗೋಳಿ ತರ್ಕೊಳ್ಳ ಯಾಕಡೆ ಪಂಡ ಮೀನು ಬತ್ತಿರತ್ತನ ಗೈಸ್. ಅಂಚನೆ ಎನ್ನೊಟ್ಟಿಗೆ ರಡ್ಡಿ ಜನ ಫ್ರೆಂಡ್ಸ್ ನಗಳುಳ್ಳೇರು ಒರಿಯ ವಯಸ್ಸಾಕ ಮುರಾಣಿ ಬತ್ತನೆ. ಅಂಚನೆ ನಮ್ಮ ಬಜಕುಡ್ಲದ ಒಂಜಿ ವಯಸ್ಸಾಕನ ಫ್ರೆಂಡು ಅನ್ಪಣ ಒರುಣು ಅನ್ಪಣ ಲೆಮ್ಮಿನ ಹೋದ್ರೆ ಒರುಣು ಬಂಡದು ಇಲ್ಲೋಳಿನ ಬಜಕುಡ್ಲು ಗೋಳಿ ತರ್ಕ ಮೇ ದೂರಾಡ್ದ ಎಂಕ್ ಸಂಬಂಧ ಎಲ್ಲ ಆಪುಂಡು ದೂರಾಡ್ದು ಚೂರು ಪಿಕ್ರಿ ಅಣ್ಣ ಎಂಕ್ನೊಟ್ಟಿಗೆ ಹತ್ರ ಸರಿಯಾವೇ ಅದ ಮೇನೆ ಎಂಕ್ಲ ಪ್ರೀತಿರಿ ಲೆಪ್ಪು ಎಂಚ ಬಂಡ ಕೋರಿ ಬಂಡದು ಲೆಪ್ಪುಣೆ ತಾಯಿ ಬಂಡದ ಆರಡಿಗೆ ಎನ್ಗ ಅದ ಎನ್ನ ಪ್ರೊಫೈಲ್ ಜಾನ್ ಬಿ ಬರ್ತನೆ ಒರುಣು ಕೋರಿ. ಹಲೋ ಗೈಸ್, ನಮ್ಮ ಇನ್ನು ಮೀನು ಬತ್ತಿರುವ ಗೈಸ್. ಅಂಚನೆ ಓರುಣು ವಯಸ್ಸಕ್ ಯಾನ್ ಇದು ಗಂಟೆ ಎತ್ಕೊಂಡ ರಡ್ಡಾರ ಒಂದು ಬತ್ತಡು ಐಕ್ ತುಂಬೋದು ಮೀನು ಬತ್ತಕ ಅವ್ರು ಚೂರು ಚೂರು ಬರ್ಸ ಬತ್ತನ ಚೂರು ರಗ್ಗಲೆ ಕೊಡೆದ ಅಲ್ಲಿಜ್ಜತ ಅಂಜನೆ ಪೋದು ನಮ್ಮ ಮುರಾಣಿದವಳೆ ಮೀನು ಬತ್ತಕ ತಿಕ್ಕಿಂಡ ತೂಪಗ ಇಜ್ಜಂಡ ಇಲ್ಲಡು ಹೋಯ್ ಗೈಸ್. ಹಲೋ ಗೈಸ್, ಎಂಕ್ಲು ಮುರಾಣಿದ ತೋಡ್ದಾಡೆಗೆ ಎತ್ತ್ಯ എന്നൊട്ടിಗೆ ഇനി ഒയ്സക്കില ഓറുണില്ല അതാ ഹായ് മീൻ വന്നിട്ട് ഓറുണു ഒരോളപ്പാനുണ്ട് ഞാനെത്തണ്ട ചൂರು ಪರಿಚಯ ಓಡು ಏತಾ ನೆಕ್ಸ್ಟ್ ಏತು ಮೀನು ಹತ್ತು ತೂಕಾಯಿ. ಅಲ್ಲ ಗೈಸ್, ಇನಿ ಮುರಾಣಿ ಹಿಡಿದಲ್ಲ ಕಡಿಮೆ ಉಂಟು ಮನೆ ಮುರಾಣಿ ಚೂರು ಇರ್ಲು ಬರ್ಸಾತೀನಿ ಇನಿ ಬರ್ಸಲ್ಲ ಜನ ದಾಲೆಜ್ಜಾನ್ ಓಡವಯ್ಯ ತರುವಡ ಅಷ್ಟು ಬೈರಸ್ ಉಂಡೇನಡ. ಅಲ್ಲ ಗೈಸ್, ತೋಟದ ಬರೀಟೆ ಬಂದಿಲ್ಲ ಓರುಣು ಎದುರು ಬಂದಿಲ್ಲ ಅಂಚನೆ ನಮ್ಮ ವಯಸ್ಸಕ್ಲ ಎದುರು ಬಂದಿಲ್ಲ ಎಡ್ಡೆ ಅಂಗಿ ಬಾಡ್ತಿ ಅದವರುಣು ಬಲ್ದ ಅಂಗಿ ವರುಣು ಮೇಲೆ ಜಾಗ್ರತೆ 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 ತಾನತ್ತಂಡ ಕೆಲ ಗೊಲ್ಲೋಡತ್ತನ ಕುಪ್ಪಿ ಚೂರು ರಪ್ಪುಡು ಅದಕ್ಕೆ ಆರ್ದಿಕ್ಕಂಡ. ಓ ಈ ಅಡ್ಡರ ಸಾವಿರದ ಜೋಡಿ ಆಡ್ತಾ 2,500 ಜೋಡಿ ಆಡ್ತಾನೆ 10,000 ರೂಪಾಯಿ ದಾರುನೆ 100 ರೂಪಾಯಿ ಜೋಡು. ಹಲೋ ಗೈಸ್, ಜೋಡು ಮೂಳುದಿರ್ಕ ಬ್ಯಾಗ್ ಮೂಳುದಿರ್ಕ ಏನು ಸರಿ ಏನು ಹೊಸ ಜೋಡು ಜಾರುನು ಮರ ಅದ ಹಲೋ ಗೈಸ್, ವಯಸ್ಸಾಗ ಅವಳು ಮೀನು ಬರ್ತವೆ ಗಾಳ ಒಂಜು ಅಂತಾನೆ ಪರ್ವಜಿ ಗಾಳ ಉಂಡು ಈ ಮೀನು ಹತ್ರ ಐಗೋ ಆಚುಮೇನ ನಮ್ಮ ತಿರ್ತು ಜಾಗ್ರತೆ ಅನ್ಬಿಡು ತೋಡುಗಂತ ಬಣ್ಣ ದಯಮಂಡ ಅವಳ ಚೂರು ಕಲ್ಲ ಹತ್ತನಿಸಿದ ಕೂಲಿ ಹೋಗು ಗಾಡಿ ಪಾಮಜ್ಜಿ ಉಂಟು ಕಲ್ಲು. ಹಲೋ ಗಾಯ್ಸ್, ಒಂಜಿ ಕೊಂಬರಿಜ್ಜನ ಡೆಂಜಿ ದಿಕ್ಕು ನಿಕ್ಕಿಲೆ ತುಲೆ ಕ್ಲಿಯರ್ ಅದು ತುಲೆ ಗೈಸ್. ನಿಕ್ ಕೊಂಬರಿಜ್ಜಿ ನಿಕ್ ಕೊಂಬರ್ ಬತ್ತಿಜನ್ ತೋಜೊಂಡು ತುಲೆ. ಹಲೋ ಗೈಸ್, ನೆಕ್ ಕೊಂಬರಿಜ್ಜಿ ಗೈಸ್ ತುಲೆ ಒಂದು ಕೊಂಬರಿಜ್ಜನ ಬಸ್ ಗೈಸ್. ನೆ ಪತ್ತೊಂದು ಪೋಯ್ ಗೈಸ್ ನಾನೊಂದು ಮಲ್ಲದಿಕ್ಕಂಡ ಇಜ್ಜ ಟ್ರೈ ಮಾಡ್ಕೊಳ್ಳಿ ಅದಾ. ಹಲೋ ಗೈಸ್, ಒಂಜಿ ಡೆಂಜಿ ಇಕ್ಕಣ ಒಂಜಿ ಎಲ್ಲಿ ಡೆಂಜಿ ಇಕ್ಕಣ ನಿಕ್ಲು ಬುಡ್ಡಿಯಾ ಯಾನು ಓರುಣು ವಯಸ್ಸಕ್ಕೆ ಬುಡ್ಡಿಯಾ ಒಂದು ಪರ್ಪ ಒಂದು ಮಲ್ಲ ಡೆಂಜಿ ದಿಕ್ಕಂಡೆ ನೆಕ್ ಕೊಂಬರಿಜ್ಜಿ ಒಂಜಿ ಡೆಂಜಿ ಆತ ಬುಡ್ಕ ಮುರಾಣಿನ ಬುಡ್ತಿಜ ಮುರಾಣಿ ಸೈಕ್ತೀನಿ ಗೈಸ್ ನೀರಿಡೆ ಬುಡ್ಕ ಗೈಸ್ ಗಿಟ್ಟಿರೋದು ನೆಂಚು ಹೋಗ್ಬಿಡುಕ ನೆನ್ನ ತೂಕ. ಹಲೋ ಗೈಸ್, ಪೋಡ್ ಗೈಸ್ ಡೆಂಜಿ. ಹಲೋ ಗೈಸ್, ಒಂಜಿ ಡೆಂಜಿ ದಿಕ್ಕಂಡು ಮಲ್ಲ ಡೆಂಜಿ ಹಾಕಿ ಅಡ್ಡೆಗಳ ಕೊಂಬರಿಜ್ಜ ಆ ಡೆಂಜಿಗೆ ಆ ಡೆಂಜಿನ ಅವಳೆ ಬುಡ್ಡಿಯ ಒಂಜಿ ಡೆಂಜಿ ಆತ ಪಕ್ಕದ ದಾಯ ಕೊಡೋದೈತೆ ಪ್ರಯೋಜನ ಅಂದದ್ದು ಅವರನ್ನು ಎದುರು ಬಂದುಲ್ಲೆ ಕೊಸಿ ಆವಣು ಅಂದ್ರೆ ನೀರಿಡೆ ಬಾರ ಅದ ಮಜಾ ಆಪುನು ಮಜಾ ಒಂಜಿ ಫ್ರೀ ಆಪುನು ಮರ ಬ್ರೈನ್ ಪೂರ ಅದಾ ಒಕ್ಕಡ ಸತ್ಯನೇ ಫ್ರೀ ಆಗ್ಬೇಕು ಅಂದ್ರೆ ಎಲ್ಲೆಲ್ಲೇ ಜೊಕ್ಲೆ ತೋಡುಗಂತ ರೋಡ್ಚಾನ ತೋಡು ಜಾಗ್ರತೆ ಅಂದ ನಂತರ ಈ ಬೊಳ್ಳೋ ಹತ್ರ ಕುಪ್ಪಿ ಚೂರು ಅಂತ ಒಪ್ಪುನು ಮರ ಭಯಂಕರ ಡೇಂಜರ್ ತಿಕ್ಕಂಡ ಇತ್ತೆ ಗೊತ್ತಾಪಜಿ ನಮ್ಮ ಕೈ ಚಂಡಿ ಕಾರ್ದ ಚಂಡಿ ಉರಿದಪ್ಪನ ಎಲ್ಲೆಡೆ ನೆತ್ತಾರ ಒಂದು ಕಾರ್ ಬರೋಣ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತಂಡಿ ಮೀನು ತಿಕ್ಕಿಸಲ್ಲ ಅಂಜಿ ತೋಡ್ರು ಬಣ್ಣ ಗೊಸಿ ಅಪ್ಪಜ ಮಜಾ ಮುರಾಣಿ ಚಂಡಿ ಆತ ಮಿತ್ತು
यांना बॅग काय पाडवते म्हणून चहा आली तुला गाईस उगांडा चहा आता ಸ್ಪೈಡರ್. హలో గైస్ వైశాఖ మీ ಒಂದು పోటీ అప్పుడు అయితే అలా ఆపుజ్జా ఏ కళ్ళుండు జాగ్రత్త వరుణో ఆయన్ బిగా എനിക്കാറാത്ത ఉందా కదా హలో గైస్ ఎంకు చూరు కారుకి తాగడు గైస్ అంచనే వైశాఖ హాయ్ ఏం చెప్పడు హలో గైస్ వైశాఖలు మీ ಒಂದು వరుణ మూలు గైస్ వరుణో ನಮಸ್ಕಾರ హలో గైస్ మీన్ వస్తున్నా ఉంతగా మనది వైశాఖ బండి మీన్లో తిక్కిచ్చి అన్న డెంజికి మళ్ళీ డెంజి ఇక్కడ అయితే కారు ఆలోచించండి ఆయన ఇంట్లో బుడ్డియా അങ്ങനെ ഓരോണേ ఆయన പോ ഓരോണോ వైశాఖ పింకిరి కట్టదులే అంచనే ఈ వీడియో ఇష్టం లైక్ పంపలే షేర్ పంపలే కామెంట్ పంపలే సబ్స్క్రైబ్ అని గిట్టదునా బెల్ ఐకాన్ క్లిక్ పంపలే